ಹಾಯ್ ಮತ್ತೆ ರೆಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ಕವನರೈ ಕರಾವಳಿ ಲಾಗ್ಸ್. ಏನಿತ್ತೆ ಬಯ್ಯ ಲಾಗ್ ಅಂತಂದ್ರೆ ಇತ್ತೆ ಬಯ್ಯ ಆಜಿ ಪತ್ತಾಂಡು ಎಂಕ್ಲಿನಿ ಇತ್ತೆ ಪರಂಗಿಪೇಟೆಗೆ ಪೋಂದಿಲ್ಲ. ಪರಂಗಿಪೇಟೆ ಬಂಡ ಎನ್ನ ಸೆಕೆಂಡ್ದ ಮಾಮನ ವೈಫ್ನ ಇಲ್ಲಾಗ ಪೋಂದಿಲ್ಲ ಪಂಡೆನ ಮಾಮಿನ ಇಲ್ಲಾಗ ಅಂಚ ಬಿದ್ದಾರ್ದ ಮಾತೆಲ್ಲ ಅಂಚ ಅಲ್ಪ ತಾರ ಉಂಡದು ಇನಿ ಅಂಚ ಅಲ್ಪ ದಾದ ಉಂಡು ಬಂಡ ಇನಿ ಅರ್ಕುಲದ ಜಾತ್ರೆಗೆ ಅಂಚ ಎಂಕ್ಲೇನ್ ಲೇಯ್ದೇರು ಯಾನು ಈತ್ನೇಟ ಪೋತಿಜಿ ಅರ್ಕುಲ ಜಾತ್ರೆದಡೆ ಎಂಕ ಪೋರೆ ಆಪುಜಿ ಅಂಚ ಅಕ್ಕಲ್ ಜಾತ್ರೆದಡೆ ಪೋಪೆರೆ ಇಜ್ಜ ಗೊತ್ತಿಜಿ ಎಂಕ್ಲಂತ ಪರಂಗಿಪೇಟೆಗೆ ಮಾಮಿನಿಲ್ಲ ಪೋಂದಲ್ಲ ಇತ್ತೆ ಅಂಚ ಏನು ಮದ್ಮೇದ ಬತ್ತು 9 ಇಯರ್ಸ್ ಆಂಡು 9 ಇಯರ್ಸ್ ಹಿಡ್ದು ಎಂಕ್ಲೇನ್ ಎತ್ತೊಂದೇ ಇರ್ಲಿರು ಜಾತ್ರೆಗೆ ಪೂರ ಓಕೆ ನನ್ನ ತಮ್ಮನೆಲ್ಲ ಇದ್ದೀರ ಅಪ್ಪಗೆಲ್ಲ ಪೋರೆ ಆತಿಜ್ಜಿ ನೆಡ್ದು ಜಾತ್ರೆಗೆಲ್ಲ ಪೋರೆ ಆತಿಜ್ಜಿ ಅಂಚ ಈ ಟೈಮು ಮಿಸ್ ಮನ್ಪಂದೆ ಮಕ್ಕಳ ಮದ್ಮೇಲೆ ದುಮ್ಮೆ ಪೋತೆ ಇಲ್ಲಾಗ ಸ್ಟೇ ಪೂರ ಆದಿತ್ತೆ ಬೊಕ್ಕ ಮದ್ಮಾಯಿ ಬೊಕ್ಕ ಮಾತ್ರ ಎಂಕ್ಲೆ ಮಸ್ತ್ ಆಗ್ತಿಲ್ಲ ಇದ್ದೆ ನಾನು ಎಂಕ್ಲೆ ಪೋರೆ ಆತಿಜ್ಜಿ ಅವರೆಲ್ಲ ಅಂಚ ಅಂಚ ಇನ್ನಿತ್ತೆ ಇಂಚಿನ ಆಂಡೆಲ್ಲ ಪೋಡೆ ಬಂದು ಪಿದಾರ್ದ ಅಂಚ ಪಿದಾರ್ದೈತೆ ತೂಡು ಅಂಚ ಯಾನು ಕಂಟಿನ್ಯೂ ಲಾಗ್ ಮಂತಂದು ಪೋಪೆ ಹಿಂಗೆ ಅಲ್ಪ ಲಾಗ್ ಮನ್ಪರೆ ಆಪುಂಡ ಇಜ್ಜ ಗೊತ್ತಿಜ್ಜಿ ಪಂಡ ಕಂಫರ್ಟೇಬಲ್ ಇತ್ತನ ಮಾತ್ರ ಏನು ಲಾಗ್ ಮನ್ಪುವೆ ಪಂಡ ಅಕ್ಕ ಪೂರ ಫ್ರೀ ಉಳ್ಳೀರ ಅಂಡ ಗೊತ್ತಿಜ್ಜಿ ಎಂಚಂಡು ಒಂದು ಅಂಚ ಬುಕ್ಕ ಇನ್ನಿತ್ತೆ ನೈಟ್ ಎಂಕಲ್ ಪೋದು ಬರೋದಿಲ್ಲ ಸ್ಟೇ ಆವಂದಿಜ್ಜ ಈವ್ನಿಂಗ್ ಪೋದು ಮನಸ್ಪುರ ಅದು ನೈಟ್ ವರ್ಕ್ ರಿಟರ್ನ್ ಬತ್ತದು ಎಲ್ಲ ಎಂಕ್ಲೇಗ್ ಪಿಲಾರ್ದ ಜಾತ್ರೆ ಪೋಂದು ಪಾರಂಡು ಇನಿ ಸ್ಯಾಟರ್ಡೆ 28 ಫೆಬ್ ಎಲ್ಲ ಪಿಲಾರ್ದ ಜಾತ್ರೆ ಅಂಚೆಲ್ಲ ಜಾತ್ರೆ ಪೋಂದುಲ್ಲ ಆಂಟಿನಾಡೆ ಆ್ಯಕ್ಚುಲಿ ಎಂಕಲ್ ವರ್ಷಲ ಯಾನಂತೂ ಪಿಲಾರ್ ಜಾತ್ರೆಗೆ ದುಮ್ನಾನಿಯೇ ಪೋಪೆ ಅಲ್ಲಿ ನಾಟಕ ಬರೋಕ್ಕೊಂಡು ಈ ಸರ್ತಿ ಇಡೆ ಪೋಯರ್ ಉಪ್ಪಿನ ಹಿಡ್ದವರ ಪೋಯರ ಒಂದಿಜ್ಜಿ ದುಮ್ನಾನಿ ಅಂಚೆಲ್ಲ ಎಂಕಲ್ ಮಾರ್ನಿಂಗು ಅಂತ ಮತ್ತದು ಮಾರ್ನಿಂಗ್ ಎಂಕಲ್ ಪೋಂದಲ್ಲ ಮುಲ್ಪಾರ್ದು ಬೊಕ್ಕ ನೈಟ್ ಪೀರ ಇನ್ನು ಬಡ್ಡದ ಲೆಕ್ಕಡು ಫ್ರೆಂಡ್ಸಿಗೆ ಪಾರ್ಟಿ ಉಂಡು ಎಂಕಲು ಇನ್ನಿಂದಿತ್ತು ನಾನು ಎಂಕಲ್ ಕ್ಯಾನ್ಸಲ್ ಮಾಡ್ತೀನಿ ಬೊಕ್ಕ ನಾನು ಲೇಟ್ ಪೋಂಡ ಆಪುಜಿ ಪಂಡ ಅಕ್ಲೆಗ್ಲ ಎಕ್ಸಾಮ್ ಪೂರ ಉಂಡು ಜೋಕ್ಲೆಗ್ಲ ಎನ್ನ ಮಗಲಿಗ್ಲ ಎಕ್ಸಾಮ್ ಉಂಡು ಅಲೆಗ್ಲ ಹೊತ್ತಿಗೆ ಫ್ರೆಂಡ್ನ ಮಗಳಿಗೆ ಅಕ್ಲೆ ಜೋಕ್ಲೆ ಪೂರ ಎಕ್ಸಾಮ್ ಉಂಡು ಅಂಚ ಅದು ಎಂಕಲ್ ಎಲ್ಲನೇ ದಿಯೊಂದಿಲ್ಲ ಎಲ್ಲ ನೈಟೆ ಅಂಚೆಲ್ಲ ಪಿಲಾರ್ ಜಾತ್ರೆ ಹೋದು ಬತ್ತದು ಅಡಿಗೆ ಪೂರ ಮಂತದ ಅವಡು ಏನು ಲಾಗ್ ಮನ್ಪುವೆ ಒಂದು ಇತ್ತೇನು ಜಾತ್ರೆದ ಲಾಗಡು ಎಂಡ್ ಮನ್ಪುವೆ ಬೊಕ್ಕ ಪಾರ್ಟಿದ ಲಾಗ್ ಬೇತೇನೆ ಕಂಟಿನ್ಯೂ ಮನ್ಪುವೆ ನಾನು ಓಕೆ ತುಕ್ಕದಾದ ಮಾತಾಪುಂಡು ಬಲೆ ಬೊಕ್ಕ ಒಂಜಿ ಏನ ಲಾಗ್ ಪೂರ ಕರೆಕ್ಟ್ ಆಪುಂಡು ಪಂಡೇನ ಸ್ಟಾರ್ಟಿಂಗ್ ನಿಖಲ್ ಪನೋಡು ಲಾಗ್ ಪೂರ ಕರೆಕ್ಟ್ ಆಪುಂಡು ಪನ್ಪೇರು ಮಸ್ತ್ ಜನ ಅಂಡ ವಾಯ್ಸ್ ದನೇ ಪ್ರಾಬ್ಲಮ್ ಒಂದು ಅಂಡ ದಾದ ಮನ್ಪುನ ಎನ್ನ ವಾಯ್ಸ್ ಇಂಚೆನೆ ಏನು ತುಕ್ಕ ನೆಕ್ಸ್ಟ್ ಒಂತೆ ದಿನ ನಾನು ಸ್ಪೀಕರ್ ದೆತ್ತೋನೆ ಒಂಜಿ ಎಲ್ಲಿಯ ಪಂಡ ಐತ ಬಗ್ಗೆ ಕಾತು ಗೊತ್ತಿಜ್ಜಿ ಓ ಎಡ್ಡೆ ಉಂಡು ಒಂಜಿ ಸ್ಪೀಕರ್ ದೆತ್ತೋನ್ವೆ ತುಕ್ಕ ವಾಯ್ಸ್ ಐಟ್ನಾಡ್ಲ ಅಂತೆ ಕರೆಕ್ಟ್ಗೆ ಏನು ಅಂದು ಅಂಚ ಐನೇ ಐಟ ಒಂಚೂರು ಅಡ್ಜಸ್ಟ್ ಮನ್ಪುಲೆ Iron.
ನಮ್ಮ ಪಪ್ಪನ ರಿಕ್ಷಾ ಎದುರು ಗಾಡಿ ಎಂತ ಆಂಟಿ ಬಾಯ್ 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 ತುಲೆ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಕೇಕ್ ಆರ್ಡರ್ ಇತ್ತಂಡು ಒಂದು ರೆಡಿ ಮಾಡ್ತಿದ್ದು ಎಂಕಲ್ ಪಿಲ್ಲರ್ ಜಾತ್ರೆ ರೆಡಿಯಾ ಎಂಕಲ್ ನೈಟ್ ಇಲ್ಲಾಗ ಎತ್ತಿನಾಗ 11 o'clock ಕಡೆಗೆ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಇದಡಿಯ ಸೈಡ್ ಪೋರದಿಕ್ಕೆ ಎಂಕ್ಲಿತ್ತೆ ಸಾನು ಇಲ್ಲ ರೀಚ್ ಆಯ್ನಿ ಮಾತ್ರ ರೀಚ್ ಆದ ಅಲ್ಪ ಗಾಡಿದು ರಿಕ್ಷಾದ ಬತ್ತಲ್ಲ ಅಷ್ಟು ರಿಕ್ಷಾದ ಬತ್ತಿತ್ತು ಜಾತ್ರೆಗೆ ಹೋಗಿಲ್ಲ ಸಾನು ಏರು ಪಂಡ ಸಾನು ಎನ್ನ ಮಾಮೂನ ಮಗಳು ಎಲ್ಲಿಯ ಮಾಮೂನ ಮಗಳು ಅಂಚ ಅಂಚ ಎಂಕ್ಲಿ ಈತೆ ಜನ ಜೋಕುಲಿ ಹೋಗಿಲ್ಲ ಜಾತ್ರೆದೇ ಮಾವಿನಿಕೇರು ಎಂಕಲ್ ಜಾತ್ರೆದಲ್ತು ಪಿರಾಣಿ ಎನ್ನ ಎಲ್ಲಿಯ ಮಾಮನ ಕೊಡಿದ್ದೇನೆ ಇಲ್ಲೊಂದು ಇಡ್ಡೆಗೆ ಬೈದೇನೆ ಪಿಲ್ಲರ್ ಜಾತ್ರೆಗೆ ಮಾಮಿ ಪಂಡ ಯಾನ್ ಲೆಪ್ಪುನ ಆಂಟಿಯಿಂದ ಮಾತೆರೇನು ಯಾವ್ದು ಅವನುಂಡು ಎನ್ನ ಎಲ್ಲಿ ಆಂಟಿ ಇರೇನು ತೂದು ಸಾಕದು ಅಂತೂಲೆ ಜಾತ್ರೆದ ಅಲ್ಪ ಪುಳಿ ಮಾರೋದಿತ್ತೇರು ಅಂಚ ಕೋಡತ್ತು ಮುರಣಿ ಕಿನ್ನಿಗಳು ಹಿಡ್ದು 1/4 kg ಪುಳಿ ಅಂತಿತ್ತ ಆಯ್ತು 80 rupees ತಿತ್ತೇರು 1/4 kg ನೋಡ್ತು ನನಗೆ 1 kgಗೆ 200ಗೆ ಮಕ್ಕ ಇಡ್ಡೈತನ್ ಫ್ರೆಶ್ ಪುಳಿಲ್ಲ ಚದೆ ತೊಂಬತ್ತೆ ಬತ್ತಾನಾಗ ಮೂಲ ಆಂಟಿ ನಾಲ್ಕು ತೂದು ಮಸ್ತ್ ಶೋ ಕೊಡ್ಬಂದು ಜಾಕಲ್ಲ ಜೋಕ್ಲೇನು ಕಂಡ ಕೊಡ್ದು ತಿರಡ್ಗೆಲ್ಲ ಕನ್ಪಾಯರು ಇತ್ತೆ ವಿಷಯದ ಪಂಡ ಎಂಕಲ್ ಗಾಡಿ ನೋಡಿ ಒಂಜಿ ಪ್ಲೇಸ್ ಇದು ಬೈದನ ಅಲ್ಪ ಎನ್ನ ಹಸ್ಬೆಂಡ್ ಎನ್ನ ಆಂಟಿನ ಅಕ್ಕನ ಮಗನ ಸ್ಕೂಟಿಡು ಪೋಯರು ಅಂಚೆ ಎಂಕಲಿಂದೇ ನಡ್ತೋಂಡು ಎಂಕಲ್ ಅರ್ಧ ಮುಟ್ಟ ಹೋದು ಒಕ್ಕ ಹಸ್ಬೆಂಡ್ ಜಾತ್ರೆ ಪೂರ ಮುಗಿತದ ರಿಟರ್ನ್ ಇಲ್ಲ ಬಂದಿಲ್ಲ